ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13-10-25 ಪೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ದುಃಖನು ಸಹನೆ ಮಲ್ಪುನೆಟ್ಟು ಮಸ್ತ್ ಸಮಯನು ವ್ಯರ್ಥ ಮಲ್ತುದರು. ಇತ್ತೆ ಪ್ರಪಂಚ ಬದಲಾವೊಂದುಂಡು. ನಿಕುಲು ಬಾಬನು ನೆನಪು ಮಲ್ಪುಲೆ. ಸತೋ ಪ್ರಧಾನಾಲೆ ಅಪಗ ಸಮಯ ಸಫಲಾಪುಂಡು. ಪ್ರಶ್ನೆ: 21 ಜನ್ಮಗಾದ ಲಾಟರಿನ ಪ್ರಾಪ್ತಿ ಮಲ್ತೊನ್ನ ಪುರುಷಾರ್ಥದಾದ? ಉತ್ತರ: 21 ಜನ್ಮದ ಲಾಟರಿನ ಪಡೆಯುಡು ಬಂದಿತ್ತಂಡ ಮೋಹಾಜೀತಾಲೆ ಒರಿ ಬಾಬನ ಮಿತ್ತು ಸಂಪೂರ್ಣ ಬಲಿಹಾರಿಯಾಲೆ ಸದಾ ಇಂದುವೆ ಸ್ಮೃತಿಪ್ಪಡು. ಇತ್ತೆ ಈ ಪರತು ಪ್ರಪಂಚ ಬದಲಾವೊಂದುಂಡು. ಎಂಕುಲು ಪೊಸ ಪ್ರಪಂಚಡು ಪೋಂದುಲ್ಲ. ಈ ಪರತು ಪ್ರಪಂಚನು ತೂದುಲ ತೂಂದಿಲೆ ಕೊಪ್ಪಡಾಪುಂಡು. ಸುಧಾಮನ ತರಹ ಒಂಜಿ ಪುಂಡಿ ಬಜಿಲ್ನ ಸಫಲ ಮಲ್ತದು ಸತ್ಯುಗಿ ರಾಜ್ಯ ಭಾಗ್ಯನು ಪಡೆಯುಡಾಪುಂಡು. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬ ತೆರಿಪವಿರು. ಇಂದೆನಂತೂ ಜೋಕುಲು ತೆರಿವಂದರು. ಆತ್ಮಿಕ ಜೋಕುಲು ಪಂಡ ಆತ್ಮಲು, ಆತ್ಮಿಕ ಬಾಬಾ ಪಂಡ ಆತ್ಮದ ಅಪ್ಪ ಪಂದರ್ಥ. ಇಂದೆಕ ಆತ್ಮಲು ఒక ಪರಮಾತ್ಮನ ಮಿಲನ ಪಂದು ಪನುಡಾಪುಂಡು. ಈ ಮಿಲನ ಕಲ್ಪೊಡು ಒಂಜೇ ಸರಿಯಾಪುಂಡು. ಇಂದು ಮಾತ ಪಾತೆರಡು ನಿಕುಲು ಜೋಕುಲು ತೆರಿವಂದರು. ಇಂದು ವಿಚಿತ್ರ ಪಾತೆರಾದುಂಡು. ವಿಚಿತ್ರ ಬಾಬಾ ವಿಚಿತ್ರ ಆತ್ಮಲಿಗೆ ತೆರಿಪವಿರು. ವಾಸ್ತವಡು ಆತ್ಮ ವಿಚಿತ್ರವಾದುಂಡು. ಮುಲ್ಪ ಬತ್ತದ ಚಿತ್ರಧಾರಿ ಪಂಡ ಶರೀರಧಾರಿ ಆಪುಂಡು. ಚಿತ್ರದ್ದು ಪಾತ್ರನ ಅಭಿನಯ ಮಲ್ಪುಂಡು. ಆತ್ಮ ಅಂತೂ ಮಾತೆರಡಲ ಉಂಡತ್ತೆ. ಪ್ರಾಣಿರ್ಲ ಆತ್ಮ ಉಂಡು. 84 ಲಕ್ಷ ಜೀವ ಜಂತುಲು ಪಂದು ಪನ್ಪೇರು. ಐಟ್ ಮಾತಾ ಪ್ರಾಣಿಲು ಬತ್ತದ ಬುಡ್ಪುಂಡು. ಮಸ್ತ್ ಪ್ರಾಣಿಲುಂಡು. ಬಾಬಾ ತೆರಿಪೇರು ಈ ಪಾತೆರಡು ತಮ್ಮ ಸಮಯನು ವ್ಯರ್ಥ ಮಲ್ಪೊರ್ಚಿ. ಈ ಜ್ಞಾನ ಇಜ್ಜಂದೆ ಮನುಷ್ಯನ ಸಮಯ ಮಸ್ತ್ ವ್ಯರ್ಥ ಒಂದುಂಡು. ಈ ಸಮಯಡು ಬಾಬಾ ನಿಕುಲು ಜೋಕ್ಲೆಗ್ ಓದವಿರು. 5 ಬೊಕ್ಕ ಅರ್ಧ ಕಲ್ಪ ಮುಟ್ಟಗಲ ನಿಕುಲು ಪ್ರಾರಬ್ಧನು ಭೋಗಿಸುವರು. ಅಲ್ಪ ನಿಕುಲೆಗ್ ಓವೇ ತೊಂದರೆ ಒಪ್ಪುಜಿ. ದುಃಖನು ಸಹನೆ ಮಲ್ಪುನೆಟ್ಟೆ ನಿಕುಲ ಸಮಯ ವ್ಯರ್ಥ ಆಪುಂಡು. ಮುಲ್ಪಂತೂ ದುಃಖನೇ ದುಃಖ ಉಂಡು. ಐನೆರ್ದವರ ಮಾತೆರ್ಲ ಬಾಬನು ನೆನಪು ಮಲ್ಪುವೆರು. ಬಾಬಾ ದುಃಖೊಡೆ ಎಂಕುಲ ಸಮಯ ವ್ಯರ್ಥ ಆವೊಂದುಂಡು. ಇಂದೆರ್ದ್ ಎಂಕುಲೆನ್ ಪಿದಯಿ ದೆಪ್ಪುಲೆ. ಸುಕೊಟ್ಟು ಸಮಯ ಏಪಲ ವ್ಯರ್ಥ ಆಂಡ್ ಪಂದ್ ಪನ್ಪುಜೆರ್. ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದರ್. ಈ ಸಮಯಡು ಮನುಷ್ಯರಿಗೆ ದಾಲ ಬೆಲೆ ಇಜ್ಜಿ. ತೂಲೆ ಮನುಷ್ಯರು ಆಕಸ್ಮಿಕವಾದ ಸೈತು ಪೋಪೆರ್. ಕೇವಲ ಒಂಜಿ ಬಿರುಗಾಳಿಗೆ ಏತೊಂಜಿ ಜನ ಸೈತು ಪೋಪೆರ್. ರಾವಣ ರಾಜ್ಯಡು ಮನುಷ್ಯಗ್ ಒವ್ವೆ ಬೆಲೆ ಇಜ್ಜಿ. ಇತ್ತೆ ಬಾಬಾ ನಿಕ್ಲೆನ್ ಏತೊಂಜಿ ಬೆಲೆ ಇತ್ತಿನಕುಲು ಆದ್ ಮಲ್ಪುವೆರ್. ಕನಿಷ್ಠರೆರ್ದ್ ಶ್ರೇಷ್ಠ ಆದ್ ಮಲ್ಪುವೆರ್. ಈ ವಜ್ಜು ಸಮಾನ ಆಯಿನಂಚಿನ ಜನ್ಮ ಅಮೂಲ್ಯವಾದುಂಡು ಪಂದ್ ಗಾಯನ ಉಂಡು. ಈ ಸಮಯಡು ಮನುಷ್ಯರು ಕವಡೆದ ಪಿರವಡು ಬೂರ್ದೆರ್. ಭಲೆ ಲಕ್ಷಾಧಿಪತಿ ಕೋಟ್ಯಾಧಿಪತಿ ಪದಮಾಪತಿ ಆವೊಲಿ. ಅಕಲ್ನ ಬುದ್ಧಿ ಮಾತಲ ಐಟೆ ಉಪ್ಪುಂಡು. ಇಂದು ಮಾತೆಲ್ಲ ಮರೆತು ಒರಿ ಬಾಬನು ನೆನಪು ಮಲ್ಪುಲೆ ಪಂದ್ ಅಕ್ಲೆಗ್ ಪಂಡೆರಡ ಅಕ್ಲು ಒತ್ತುನನೇ ಇಜ್ಜಿ. ಏರ್ನ ಬುದ್ಧಿಡ್ ಕಲ್ಪದ ಪಿರವಡು ಕುಲ್ದಿತ್ತುಂಡೋ ಅಕ್ಲ್ನ ಬುದ್ಧಿಡ್ ಇತ್ತೆಲ ಕುಲ್ಲುಂಡು. ಇಜ್ಜಿ ಬಂದಿತ್ತಂಡೆ ತಾಂಡಲ ತೆರಿಪೊಲೆ ಅಂಡ ಅಕ್ಲ್ನ ಬುದ್ಧಿಡ್ ಕುಲ್ಲುನನೇ ಇಜ್ಜಿ. ಈ ಪ್ರಪಂಚ ಬದಲಾವೊಂದುಂಡು ಪನ್ಪುನೆನ್ ನಿಕುಲು ಸಹ ನಂಬರುವಾರು ತೆರಿಯೊಂದರು. ಪ್ರಪಂಚ ಬದಲಾವೊಂದುಂಡು ಪನ್ಪುನೆನ್ ಪಿದೈಡ್ ಬರೆದ್ಲ ಸಹ ನಿಕುಲು ತೆರಿಪವನಕ್ಲೆಗ್ ಏರೆಗ್ಲ ಅರ್ಥ ಆದುಪ್ಪುಜಿ. ಏರಾಂಡಲ ಅರ್ಥ ಮಲ್ತೊಂಡೆರಡ ಅಕ್ಲೆಗ್ ತೆರಿಪಲೆ. ಆಂಡ ಬಾವನು ನೆನಪು ಮಲ್ಪುಲೆ ಬೊಕ್ಕ ಸತೋ ಪ್ರಧಾನ ಆದ್ ಜ್ಞಾನ ಮಸ್ತ್ ಸಹಜ ಆದುಂಡು. ಸೂರ್ಯವಂಶಿ ಚಂದ್ರವಂಶಿ ಇತ್ತೆ ಪ್ರಪಂಚ ಬದಲಾವಣುಂಡು. ಪರಿವರ್ತನೆ ಮಲ್ಪುನಕ್ಲು ಒರಿಯೇ ಬಾಬಾ ತುಲ್ಲೇರು. ಇಂದೆಲ್ಲ ಸಹ ನಿಕುಲು ಯಥಾರ್ಥ ರೀತಿರ್ದು ತೆರಿಯೊಂದರು. ಐಟ್ಲ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಮಾಯೆ ಪುರುಷಾರ್ಥ ಮಲ್ಪರೆ ಬುಡುಪುಜಿ. ಅಪಗ ತೆರಿಯು ನೀರು ಡ್ರಾಮಾನುಸಾರ ಪುರುಷಾರ್ಥ ನಡಪುಜಿ ಪನ್ಪುನ ಪಂದ್ ನಿಕುಲಿತ್ತ ತೆರಿಯೊಂದರು. ಶ್ರೀಮತೊರ್ದು ಎಂಕುಲು ಎಂಕುಲೆಗಾದ್ ಈ ಪ್ರಪಂಚನು ಪರಿವರ್ತನೆ ಮಲ್ತೊಂದುಲ್ಲ. ಶ್ರೀಮತ ಒರಿ ಬಾಬನ ಶಿವಬಾಬನೇ ಆದುಂಡು. ಶಿವಬಾಬಾ ಶಿವಬಾಬಾ ಪಂದ್ ಪನ್ಪುನವು ಮಸ್ತ್ ಸಹಜ ಆದುಂಡು. ಬೇತೇರ್ಲ ಶಿವಬಾಬನವಡು ಆಸ್ತಿನವಡು ತೆರಿಯೊಂದು. ಬಾಬಾ ಪಂಡ ಆಸ್ತಿ ಇತ್ತೆಂತೂ ಮೇಯರ್ಗಳ ಸಹ ಅಪ್ಪ ಬಂದು ಪಂಡದು ಬಿಡ್ಪೇರು. ಮಹಾತ್ಮ ಗಾಂಧೀಜಿಗಳ ಅಪ್ಪ ಬಂದು ಪಂಡದು ಬಿಡ್ಪೇರು. ಕೆಲವರು ಜಗದ್ಗುರು ಪಂಡಲ ಪನ್ಪೇರು. ಜಗತ್ ಪಂಡ ಇಡೀ ಸೃಷ್ಟಿದ ಗುರು ಬಂದಾರ್ಥ. ಅಂಡ ಓವಿ ಮನುಷ್ಯರು ಗುರು ಆಯರ ಎಂಚ ಸಾಧ್ಯ? ಪತಿತ ಪಾವನ ಸರ್ವೀರ್ನ ಸದ್ಗತಿದಾತ ಒರಿಯೇ ಬಾಬಾ ದುಲ್ಲೇರು. ಬಾಬಾ ನಿರಾಕಾರ ದುಲ್ಲೇರು. ಐದವರ ಮಾತಿರಲ ಮುಕ್ತ ಮಲ್ಪನವು ಎಂಚ? ಪ್ರಪಂಚ ಬದಲಾಪುಂಡು. ಐದವರ ಅವಶ್ಯವಾದ ಪಾತ್ರಡು ಬನ್ನಗನೆ ತೆರಿಯುಂಡು. ಪ್ರಳಯ ಆಯಿಬೊಕ್ಕ ಬಾಬಾ ಬತ್ತದು ಪೊಸ ಸೃಷ್ಟಿನ ರಚನೆ ಮಲ್ಪೇರು ಬಂದತ್ತು. ಶಾಸ್ತ್ರೋಡು ತ್ವಜ್ಪದೇರು ಮಸ್ತ್ ಮಲ್ಲ ಪ್ರಳಯ ಆಪುಂಡು. ಐದು ಬೊಕ್ಕ ಕೃಷ್ಣೆ ಆಳದ ಇರತ ಮಿತ್ತು ಬರ್ಪೆ ಪಂದು ಪನ್ಪೇರು. ಆಂಡರಿ ಈ ರೀತಿ ಅಂತೂ ಇಜ್ಜಿ. ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಆಪುಂಡು. ಐನೆರ್ದವರ ಪ್ರಳಯರೇ ಸಾಧ್ಯ ಇಜ್ಜಿ. ನಿಕಲ ಮನಸ್ಸುಂಡಿತ್ತೆ ಪರತ್ ಪ್ರಪಂಚ ಬದಲಾದುಂಡು. ಇದು ಮಾತ ಪಾತಿರನು ಬಾಬನೆ ಬತ್ತದು ತೆರಿಪವಿರು. ಈ ಲಕ್ಷ್ಮೀನಾರಾಯಣರು ಹೊಸ ಪ್ರಪಂಚದ ಮಾಲೀಕಾದುಳ್ಳಿರು. ನಿಕಲು ಚಿತ್ರೋಡ್ಲ ತೊಜಿಪವರು ಪರತ್ ಪ್ರಪಂಚದ ಮಾಲೀಕ ರಾವಣೆ ಅದುಳ್ಳಿ. ರಾಮರಾಜ್ಯ ಬಕ್ಕ ರಾವಣ ರಾಜ್ಯ ಬಂದು ಗಾಯನ ಉಂಡತ್ತೆ. ಬಾಬಾ ಪರತ್ ಅಶುರಿ ಪ್ರಪಂಚನು ಸಮಾಪ್ತಿ ಮಲ್ತದು ಹೊಸ ದೈವಿ ಪ್ರಪಂಚನು ಸ್ಥಾಪನೆ ಮಲ್ತದುಳ್ಳಿರು ಪನ್ಪು ನಾವು ನಿಕಲ್ನ ಬುದ್ಧಿಡೆ ಉಂಡು. ಬಾಬಾ ತೆರಿಪವಿರು ಯಾನೆ ಎಂಚೊಲ್ಲೆ ಏರಾದುಲ್ಲೆ ಪನ್ಪುನೇನು ಯಥಾರ್ಥವಾದ ತೆರೆಯೊನ್ನಕಲು ಕೆಲವರೇ ವಿರಳ. ಇನ್ನೆಲ್ಲ ನಿಕಲು ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ತೆರೆಯೊಂದರು. ಏರು ಎಡ್ಡೆ ಪುರುಷಾರ್ಥಿಯಾದುಲ್ಲಿರೋ ಆಕ್ಲಿಗೆ ಮಸ್ತ್ ಎಡ್ಡೆ ನಶೆ ಉಪ್ಪುಂಡು. ನೆನಪದ ಪುರುಷಾರ್ಥಿಲಿಗೆ ನಿಜವಾಯಿನ ನಶೆ ಉಪ್ಪುಂಡು. 84 ಜನ್ಮದ ಚಕ್ರದ ಜ್ಞಾನವನ್ನು ತೆರಿಪೋನೆಟ್ಲ ಕೂಡ ನೆನಪದ ಯಾತ್ರೆಡುಪ್ಪುನಾತ ನಶೆ ಉಪ್ಪುಜಿ. ಮೂಲ ಪಾತೆರ ಪಾವನಾಪನಾದುಂಡು. ಪತಿತ ಪಾವನ ಬತ್ತದ ಪಾವನಾದ ಮಲ್ಪುಲೆ ಪಂದಲೆಪ್ಪೇರು. ಬತ್ತದ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಲೆ ಪಂದು ಪನ್ಪುಜೇರು. ಭಕ್ತಿ ಮಾರ್ಗೋಡು ಎತೊಂಜಿ ಕಥೆಕ್ಲೇನು ಕೇನುವೇರು. ಸತ್ಯ ಸತ್ಯವೈನ ಸತ್ಯನಾರಾಯಣನ ಕಥೆ ಇದು ಅದುಂಡು. ಆ ಕಥೆನಂತೂ ನಿಕಲು ಜನ್ಮ ಜನ್ಮಾಂತರದ್ದು ಕೇನೊಂದು ಕೇನೊಂದು ತಿರ್ತಿ ಜತ್ತೊಂದೇ ಬೈದರು. ಭಾರತೊಡಿ ಈ ಕಥೆಕ್ಲೇನು ಕೇನುನ ಪದ್ಧತಿ ಉಂಟು. ಬೊಕ್ಕ ಒವ್ವೆ ಕಂಡೊಡ್ಲ ಈ ಕಥೆಕ್ಲು ಪುಚಿ. ಭಾರತನು ಧರ್ಮ ಭೂಮಿ ಪಂದ ಪನ್ಪೇರು. ಭಾರತಡು ಮಸ್ತು ಮಸ್ತು ಮಂದಿರಲುಂಡು. ಕ್ರಿಶ್ಚಿಯನ್ನರಿಗಂತೂ ಒಂಜೇ ಚರ್ಚೆ ಉಪ್ಪುಂಡು. ಮುಲ್ಪಂತೂ ಬೇತೆ ಬೇತೆ ಪ್ರಕಾರದ ಮಂದಿರಲುಪ್ಪುಂಡು. ವಾಸ್ತವಡು ಶಿವಬಾಬಾ ಒರಿಯನ ಮಂದಿರನೆ ಉಪ್ಪೊಡಿತ್ತುಂಡು. ಒರಿಯನ ಪುದರೆ ಉಪ್ಪುಂಡು. ಆಂಡ ತೂಲೆ ಮುಲ್ಪ ತೊಂಜಿ ಪುದರುಂಡು. ವಿದೇಶಿಯರ್ಲ ಸಹ ಮುಲ್ಪ ಮಂದಿರನ್ನು ತುಯ್ಯರೆ ಬರ್ಪಿರು. ದುಂಬುದ ಭಾರತ ಎಂಚೆತ್ತುಂಡು ಪಂದು ಪಾಪ ಅಕ್ಲೆಗು ಗೊತ್ತುಜ್ಜಿ. 5,000 ವರ್ಷರ್ದುಲ ಪರತು ವಸ್ತು ಉಲ ಉಪ್ಪುಜಿ. ಲಕ್ಷಾಂತರ ವರ್ಷದ ಪಿರೋದ ಪರತು ವಸ್ತು ತಿಕ್ಕಂಡು ಬಂದಾಕಲು ತೆರಿವೇರು. ಅಂಡ ಬಾಬಾ ತೆರಿಪೇರಿ ಮಂದಿರೊಡ್ಲ ಓ ಮಾತ ಚಿತ್ರಲುಂಡೋ ಐಕ್ ಕೇವಲ 2,500 ವರ್ಷಲು ಮಾತ್ರನೇ ಅದುಂಡು. ಸುರುಸುರುಕು ಶಿವನ ಪೂಜೆ ನಡಪುಂಡು. ಅವು ಅವ್ಯಭಿಚಾರಿ ಪೂಜೆಯಾದುಂಡು. ಅಂಚನೆ ಅವ್ಯಭಿಚಾರಿ ಜ್ಞಾನ ಪಂದಲ ಪನುಡಾಪುನು. ಸುರುಕು ಅವ್ಯಭಿಚಾರಿ ಪೂಜೆ ಐದೊಕ್ಕ ವ್ಯಭಿಚಾರಿ ಪೂಜೆಯಾಪುನು. ಇತ್ತೆಂತು ತೂಲೆ ಕಲ್ಲು ಮಣ್ಣು ನೀರು ಮಾತೆಕ್ಲ ಪೂಜೆ ಮಲ್ಪರು ಮಲ್ತೊಂದುಪ್ಪೇರು. ಇತ್ತೆ ಬೇಹದ್ದದ ಬಾಬಾ ತೆರಿಪೇರು ನಿಕಲು ಭಕ್ತಿ ಮಾರ್ಗೊಡು ಏತೊಂಜಿ ಕಾಸನ್ನು ಕಳೆದರು. ಏತೊಂಜಿ ಶಾಸ್ತ್ರಗಳು ಮಸ್ತ್ ಚಿತ್ರಲುಂಡು. ಇಂದು ಮಾತೆ ಕಾದು ಖರ್ಚು ಮಲ್ತೊಂದು ಮಲ್ತೊಂದು ತುಲೆ ನಿಕಲು ಎಂಚಿನಾದ ಬುಟಿಯರು. ಕೋಡೆದ ದಿನ ನಿಕಲೇನು ಡಬಲ್ ಕಿರೀಟಧಾರಿಯಾದ ಮಲ್ತೆ. ಇನ್ನು ನಿಕಲು ಏತೊಂಜಿ ಕಂಗಾಲ ಅದು ಬಿಡ್ತಾರೆ. ಇಂದು ಕೋಡೆದ ಪಾತೆರತ್ತೆ. ಅವಶ್ಯವಾದ ಎಂಕುಲು 84 ಜನ್ಮದ ಚಕ್ರವನ್ನು ತಿರುಗದ ಎಂಕುಲಿತ್ತ ಕೂಡ ಈ ರೀತಿ ಅವಂದುಲ್ಲ. ಬಾಬರದ ಆಸ್ತಿನ ದೆತೊಂದುಲ್ಲ ಬಂದು ನಿಕಲೆಗೆಲ್ಲ ತಿಳಿದುಂಡು. ಬಾಬಾ ಕೂಡ ಕೂಡ ಪುರುಷಾರ್ಥ ಮಲ್ತೊಂದುಪ್ಪೇರು. ಕೀತೆಡ್ಲ ಮನ್ಮನಾವ ಪನ್ಪುನ ಶಬ್ದ ಉಂಡು. ಕೆಲವೊಂಜಿ ಶಬ್ದಲು ಸರಿಯಾದುಂಡು. ಪ್ರಾಯಲೋಪ ಪಂದು ಪನೋಡಾಪುನತ್ತೆ ಪಂಡ ದೇವಿ ದೇವತಾ ಧರ್ಮ ಇಚ್ಚಿ. ಕೇವಲ ಚಿತ್ರಲುಂಡು. ನಿಕುಲು ನಿಕಲ ನೆನಪಾರ್ಥ ತೂಲೆ ಏತು ಎಡ್ಡೆ ಮಲ್ತದನು. ಎಂಕುಲು ಕೂಡ ಸ್ಥಾಪನೆ ಮಲ್ತದುಲ್ಲ. ಕೂಡ ಭಕ್ತಿ ಮಾರ್ಗಡು ಎಂಕುಲವೇ ನೆನಪಾರ್ಥ ಮಂದಿರ ಆದುಂಡು ಪನ್ಪುನೇನು ನಿಕುಲು ತೆರಿಯೊಂದರು. ಭೂಕಂಪ ಇಂಚಿನ ಮಾತಲ ಐಟು ಸಮಾಪ್ತಿ ಆಪುಂಡು. ಕೂಡ ಮಾತೆಲ್ಲ ನಿಕಲು ಸತ್ಯಗೊಟ್ಟು ಪೊಸತಾದ ಮಲ್ಪರು. ಅಲ್ಪ ಕಲೆ ಉಪ್ಪುಂಡತ್ತೆ. ವಜ್ರೊಲೆನ ತುಂಡು ಮಲ್ಪಲ ಸಹ ಕಲೆಯಾದುಂಡು. ಮುಲ್ಪಲ ವಜ್ರನು ತುಂಡು ಮಲ್ಪೇರು ಕೂಡ ಮಲ್ಪೇರು. ವಜ್ರನು ತುಂಡು ಮಲ್ಪನಕಲ ಸಹ ಮಸ್ತ್ ಅನುಭವಿಯಾದುಪ್ಪೇರು. ಅಕಲು ಕೂಡ ಆ ಕಲೆನ ಸಂಸ್ಕಾರಡು ದೆತ್ತೊಂದು ಪೋಪೇರು. ಅಲ್ಪ ಎತ್ತೊಂಜಿ ಸುಖ ಉಪ್ಪುಂಡು. ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಎತ್ತನತ್ತೆ. ಪುದರೆ ಆದುಂಡು ಸ್ವರ್ಗ. 100% ಸಾಹುಕಾರ ಆದಿತ್ತನು. ಇತ್ತೆ ಬಡ ಭಾರತವಾದಂಡು. ಭಾರತಡು ವಚ್ಚ ವೈಡೂರ್ಯದ ಪ್ಯಾಷನ್ ಮಸ್ತುಂಡು. ಇಂದು ಪರಂಪರೆ ನಡತದ ಬರ್ಪುಂಡು. ಆಯ್ನೇರ್ದವರ ನಿಕಲು ಜೋಕ್ಲೆಗ್ ಏತೊಂಜಿ ಖುಷಿ ಇಪ್ಪುಂಡು. ನಿಕಲೆ ತೆರಿದಂಡು ಈ ಪ್ರಪಂಚ ಬದಲಾವೊಂದುಂಡು. ಇತ್ತೆ ಸ್ವರ್ಗ ಒಂದುಂಡು. ಐಕಾದ ಎಂಕುಲು ಖಂಡಿತ ಪವಿತ್ರ ಅವಡು. ದೈವಿ ಗುಣಕುಲಿನ ಧಾರಣೆ ಮಲ್ಪಡಾಪುಂಡು. ಆಯ್ನೆರ್ದವರ ಬಾಬಾ ತಿರಿಪವರು ಖಂಡಿತವಾದ ಚಾಟಂದಿಲೆ ಎಂಕ್ಲ ಆತ್ಮ ಒವ್ವೆ ಅಸುರಿ ಕರ್ತವ್ಯನು ಮಲ್ತಿಜತ್ತೆ ನಿಕ್ಲೇನ್ ಪಕ್ಕ ಆತ್ಮ ಪಂದ ತಿರಿಲೆ. ಈ ಶರೀರದ ಒವ್ವೆ ವಿಕರ್ಮನು ಮಲ್ತಿಜತ್ತೆ ಒಂಜಿ ವೇಳೆ ಮಲ್ತಡ ರಿಜಿಸ್ಟರ್ ಹಾಲಾಕೊಂಡು. ಇದು 21 ಜನ್ಮದ ಲಾಟರಿ ಆದುಂಡು. ಜೊತೆಗೆ ರೇಸ್ ಆದುಂಡು. ಎಂಚ ಕುದುರೆದ ಓಟೊಪ್ಪುಣತ್ತೆ. ಹಿಂದಕ್ಕೆ ರಾಜಸ್ವ ಅಶ್ವಮೇಧ ರುದ್ರಜ್ಞಾನ ಯಜ್ಞ ಪಂದು ಪನ್ಪೇರು. ಸ್ವರಾಜ್ಯಗಾದ ನಿಕ್ಲು ಆತ್ಮಲು ಸ್ಪರ್ಧೆ ಮಲ್ಪಡಾಪುಂಡು. ಇತ್ತೆ ಪಿರ ತಿರುಗದ ಇಲ್ಲಾಗ ಪೋಡಾಪುಂಡು. ಇದಕ್ಕೆ ಮಧುರ ಶಾಂತಿಧಾಮ ಪಂದು ಪನೋಡಾಪುಂಡು. ಈ ಶಬ್ದನು ನಿಕ್ಲು ಇತ್ತೆ ಕೇಣುವರು. ಬಾಬಾ ತಿರಿಪವರು ಜೋಕುಲೆ ಹೆಚ್ಚಿನ ಪರಿಶ್ರಮ ಮಲ್ಪುಲೆ. ಇತ್ತೆ ರಾಜ್ಯ ಪದವಿ ತಿಕ್ಕೊಂಡು ಇನ್ನು ಕಡಿಮೆ ಪಾತೆರದಾನೆ. ಯಾನ ಆತ್ಮ ತುಲ್ಲೆ ಯಾನ ಇತ್ತಿ ಜನ್ಮನು ದೇತೊಂದೆ. ಇತ್ತೆ ಬಾಬಾ ತಿರಿಪೋಯರು ಜೋಕ್ಲೆ ನಿಕ್ಲೆ 84 ಜನ್ಮಲು ಮುಕ್ತಾಯ ಅಂಡು. ಇತ್ತೆ ಕೂಡ ಸುರೂತ ನಂಬರದ್ದು ಸುರು ಅವಡಾಪುಂಡು. ಹೊಸ ಮಹಲ್ಲು ಅವಶ್ಯವಾದ ಜೋಕುಲೆ ಕುಳ್ಳುವೆರು. ಪರತ್ತೆರಡಂತೂ ಕುಲ್ಲುಜೇರು. ನಿಕ್ಲು ಪರತ್ತು ಇಲ್ಲಲು ಕುಳ್ದು ಪೊಸತೇನು ಬಾಡಿಗೆ ದಕ್ಲೆ ಕೊರ್ಪುಜಾರು. ನಿಕ್ಲು ಏತು ಪರಿಶ್ರಮ ಮಲ್ಪರೋ ಆತು ಹೊಸ ಪ್ರಪಂಚದ ಮಾಲೀಕ ಆಪಾರು. ಹೊಸ ಇಲ್ಲು ತಯಾರಾನಗ ಪರತ್ತೆನು ಬುರ್ದು ಪೋದು ಹೊಸ ಇಲ್ಲಡು ಉಪ್ಪೋಡು ಬಂದು ಮನಸ್ಸಾಪುಂಡು. ಏಪ ಸುರುತ್ತ ಇಲ್ಲು ಪರತಾಪುಂಡು ಅಪಗನೆ ಬಾಬಾ ಜೋಕ್ಲೆಗಾದ ಹೊಸ ಇಲ್ಲನ್ನು ಕಟ್ಟವೇರು. ಮುಲ್ಪಂತು ಬಾಡಿಗೆಗು ಕೊರುಪುನ ಪಾತ್ರನ ಇಚ್ಚಿ ಎಂಚ ವಿಜ್ಞಾನಿಲು ಚಂದ್ರಗ್ರಹಟ್ಟು ಪ್ಲಾಟ್ ದೆಪ್ಪುನ ಪ್ರಯತ್ನ ಮಲ್ಪೇರು. ಆಂಡ ನಿಕುಲು ಸ್ವರ್ಗಡು ಪ್ಲಾಟ್ ತೆತ್ತೊಂದೋರ್ಲಾರು. ಏತೇತು ಜ್ಞಾನ ಯೋಗಡುಪ್ಪರೋ ಆತು ಪವಿತ್ರ ಅಪರು. ಇಂದು ರಾಜಯೋಗವಾದುಂಡು. ಹಿಂದೆರ್ದು ಏತು ಮಲ್ಲ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಓರಿಲಕನೆ ಚಂದ್ರ ಇಂಚಿನ ಗ್ರಾಹಕರ ಪ್ಲಾಟ್ ದೆಪ್ಪರೆ ವಿಜ್ಞಾನಿಲು ನಾಡೊಂದುಪ್ಪುನ ಮಾತಲ ವ್ಯರ್ಥಾದುಂಡು. ಇತ್ತೆ ಸುಖ ಕೊರೊಂದುಪ್ಪುನ ವಸ್ತುಲೆ 5 ಬೊಕ್ಕ ವಿನಾಶ ಮಲ್ಪೆರೆ ಬೊಕ್ಕ ದುಕ್ಕೊನು ಕೊರ ನಿಮಿತ್ತಾಪುಂಡು. ದುಂಬು ಪೊಯ್ಲಕನೆ ಸೇನೆ ಕಡಿಮೆಯಾದ ಬುಡ್ಪುಂಡು. ಬಾಂಬುರ್ದೆ ಬೇಗ ಬೇಗನೆ ಕೆಲಸ ನಡತೊಂದು ಪೋಪುಂಡು. ಈ ಡ್ರಾಮಾ ಮಲ್ತದುಂಡು. ಸಮಯಡು ಆಕಸ್ಮಿಕವಾದ ವಿನಾಶ ಆಪುಂಡು. ಸಿಪಾಯಿಲ ಸಹ ಸೈತು ಪೋಪೇರು. ತುಯ್ಯರೆ ಮಜಾದುಪ್ಪುಂಡು. ನಿಕ್ಲಿತ್ತೆ ಪರಿಸ್ಥಿತಿ ಉಳ್ಳರು. ನಿಕ್ಲೆ ತೇದು ಎಂಕ್ಲೆಗಾದೆ ವಿನಾಶ ಆಪುಂಡು. ಡ್ರಾಮಡು ಪಾತ್ರ ಉಂಡು. ಪರತ್ತು ಪ್ರಪಂಚ ಸಮಾಪ್ತಿ ಆಪುಂಡು. ಏರು ಎಂಚಿನ ಕರ್ಮ ಮಲ್ಪಿರೋ ಐತಲೇಖನೆ ಭೋಗಿಸವಡತ್ತೆ. ಉದಾಹರಣೆಗೆ ಎಡ್ಡೆ ಸನ್ಯಾಸಿ ಆದಿತ್ತಂಡ ಸಹ ಕೂಡ ಗೃಹಸ್ಥಿನ ಕೈತಲೆ ಜನ್ಮ ಪಡೆಪಿರತ್ತೆ. ಶ್ರೇಷ್ಠ ಜನ್ಮ ಅಂತೂ ನಿಕ್ಲೆಗೆ ಹೊಸ ಪ್ರಪಂಚಡೇ ತಿಕ್ಕೊಂಡು ಸಂಸ್ಕಾರದ ಅನುಸಾರ ಪೋದು ಜನ್ಮ ಪಡೆಪೇರು. ನಿಕ್ಲಿತ್ತೆ ಹೊಸ ಪ್ರಪಂಚಗಾದ ಸಂಸ್ಕಾರವನ್ನು ದೆತ್ತಂದು ಪೋಪರು. ಏರು ಮಸ್ತ್ ಧಾರ್ಮಿಕ ವ್ಯಕ್ತಿಯಾದುಪ್ಪಿರೋ ಆಕಲ ಕೈತಲು ಜನ್ಮ ಪಡೆಪೇರು. ತೇಪಂಡ ನಿಕ್ಲು ಅಂಚಿನ ಎಡ್ಡೆ ಕರ್ಮ ಮಲ್ಪರು. ಎಂಚೆಂಚಿನ ಸಂಸ್ಕಾರನು ಐತ ಅನುಸಾರ ಜನ್ಮ ಆಪುಂಡು. ನಿಕ್ಲು ಮಸ್ತ್ ಶ್ರೇಷ್ಠ ಕುಲೊಟ್ಟು ಪೋದು ಜನ್ಮ ಪಡೆಪರು. ನಿಕ್ಲು ಅಂಚ ಕರ್ಮ ಮಲ್ಪನಕ್ಲು ಬೇತೇರ್ಲ ಇಚ್ಚಿ ಎಂಚಿನ ಸೇವೆ ಎಂಚಿನ ವಿದ್ಯಾಭ್ಯಾಸನೋ ಅಂಚಿನ ಜನ್ಮ ಆಪುಂಡು. ಸೈಪುನಂತು ಮಸ್ತ್ ಜನ ಸೈಪೇರು. ಬಾಬಾ ತೀರ್ಪೇರು. ಇತ್ತೆ ಈ ಪ್ರಪಂಚ ಬದಲಾವಣೆಂಡು. ಬಾಬಾ ಸಾಕ್ಷಾತ್ಕಾರ ಮಲ್ಪದೇರು. ಬ್ರಹ್ಮ ಬಾಬಾ ತಮ್ಮ ಅನುಭವವನ್ನು ತೀರ್ಪವೇರು. 21 ಜನ್ಮಗಾದ ರಾಜ್ಯ ಭಾಗ್ಯ ತಿಕ್ಕುನ್ ಪನ್ಪೈನ್ ತೂನಗ ಆಕ್ಲ ಎದುರುಡು ಈ 10 ಇರುವ ಲಕ್ಷದಾಲ ಮಲ್ಲತ್ತು ಬಂದಾಪುಂಡು. ಅಲಿಫಾಗ್ ಅಲ್ಲ ತಿಕ್ಕೇರು. ಐತ ಎದುರುಡು ಮಾತಲ ಗುಲಾಮಿತನಾದಪ್ಪುಂಡು. ಅಪಗ ಎಂಚಿನ ಬೋರ್ಡು ಐಂದೆ ತೊನ್ಲೆ ಪಂದು ಭಾಗೀದಾರರ್ಗ್ ಪಣದು ಬುಡ್ಪೇರು. ಎಂಚಿನಲ ಕಷ್ಟ ಆದಿಜ್ಜಿ ಅಂಚೆನೆ ಜೋಕುಲೆಗ್ಲ ತೆರಿಪೋಡಾಪುಂಡು. ಬಾಬಾರ್ದ ನಿಕುಲು ಎಂಚಿನ ದೆತ್ತೊನರು ಸ್ವರ್ಗದ ರಾಜ್ಯ ಭಾಗ್ಯ ಏತು ಸಾಧ್ಯನೋ ಸೇವಾ ಕೇಂದ್ರ ದೆತ್ತೊಂದು ಪೋಲೆ. ಮಸ್ತ್ ಜಂತ ಕಲ್ಯಾಣ ಮಲ್ಪಲೆ. 21 ಜನ್ಮಗಾದ ನಿಕಲ ಸಂಪಾದನೆ ಅವನುಂಡು. ಮುಲ್ಪಂತು ಲಕ್ಷಾಧಿಪತಿ ಕೋಟ್ಯಾಧಿಪತಿಲು ಮಸ್ತ್ ಜನ ಉಳ್ಳೇರು. ಅನ್ನ ಮಾತೆಲ್ಲ ಭಿಕಾರಿ ಆದುಳ್ಳೇರು. ನಿಕಲ ಕೈತಲು ಕಡೇಕ್ ಮಸ್ತ್ ಜನ ಬರ್ಪೇರು. ಪ್ರದರ್ಶನಡಿ 81 ಜನ ಬರ್ಪೇರು. ಮಸ್ತ್ ಜನ ಪ್ರಜೆಕುಲಾಪೇರು. ಎಡ್ಡೆ ಅದುಂಡು ಎಡ್ಡೆ ಅದುಂಡು ಬಂದು ಮಸ್ತ್ ಜನ ಪನ್ಪೇರು. ಅಂಡ ಎಂಕ್ಲೆಗ್ ಪುರ್ಸೊತ್ತಿಜ್ಜಿ ಬಂದು ಪಣದು ಬಿಡ್ಪೇರು. ಒಂತೆ ಕೇಂಡಲ ಸಹ ಪ್ರಜೆಕ್ಲೇಡು ಬರ್ಪೇರು. ಅವಿನಾಶಿ ಜ್ಞಾನದ ವಿನಾಶ ಆದಪ್ಪು ಬಾಬನ ಪರಿಚಯ ಕೊರ್ಪುನವು ಕಡಿಮೆ ಪಾತರತ್ತು. ಕೆಲವರು ರೋಮಾಂಚನವಾದ ಉಂತುದು ಬಿಡ್ಪೇರು. ಒಂಜು ವೇಳೆ ಶ್ರೇಷ್ಠ ಪದವಿಯನ್ನು ಪಡೆಯೊಂದೆತ್ತಂಡ ಮಸ್ತ್ ಬೇಗನೆ ಪುರುಷಾರ್ಥ ಮಲ್ಪೇರು ಸುರು ಮಲ್ಪೇರು. ಪಂಡ ಶ್ರೇಷ್ಠ ಪದವಿಯನ್ನು ಪಡೆಪುನಾಂಡ ಮಸ್ತ್ ಬೇಗ ಪುರುಷಾರ್ಥ ಮಲ್ಪೇರು ಸುರು ಮಲ್ಪೇರು. ಬಾಬಾ ಏರಿರ್ತಲ ಕಾಸುದು ಇಂಚಿನೆಂದೆ ತೊಣಜೇರು. ಜೋಕ್ನ ಒಂಜೊಂಜಿ ಹನಿ ಜಿಂಜಾದ ಹಳ್ಳಾದಪ್ಪುಂಡು. ಕೆಲವರು 1 ರೂಪಾಯಿನ ಕಡಪುಡುವರು. ಬಾಬಾ ಇಂದೆರ್ದು ಒಂಜಿ ಇಟ್ಟಿಗೆ ನಾಂದಲ ಪಾಡ್ಲೆ. ಸುಧಾಮನ ಪುಂಡಿ ಅವಲಕ್ಕಿದ ಗಾಯನ ಉಂಡತ್ತೆ. ಬಾಬಾ ತೆರಿಪವರು ನಿಕಲ್ ನಾವು ಇಂದು ವಜ್ರ ವೈದೂರ್ಯ ಆದುಂಡು. ಮಹಾತೆರ್ನಲ ವಜ್ರ ಸಮಾನ ಜನ್ಮ ಆದುಂಡು. ನಿಕಲ್ ಭವಿಷ್ಯಗಾದ ಭಾಗ್ಯ ಮಲ್ತೊಂದುಲ್ಲರು. ನಿಕ್ಲೆ ತೆರಿದುಂಡು ಈ ಕಣ್ಣುರ್ದು ಇಂಚಿನ ಮಾತೆನ್ ತೂವೊಂದುಲ್ಲರೋ ಇಂದು ಮಾತಲ ಪರತ್ ಪ್ರಪಂಚ ಆದುಂಡು. ಈ ಪ್ರಪಂಚത്തെ ಬದಲಾವೊಂದುಂಡು. ನಿಕ್ಲಿತ್ತೆ ಅಮರ ಕುರಿತ ಮಾಲೀಕ ಆದುಲ್ಲರು. ಆಯುರ್ದವರ ಅವಶ್ಯವಾದ ಮೋಹ ಜೇತಾವಡಾಪುಂಡು. ಬಾಬಾ ಈರು ಬತ್ತರಡೆಂಕ್ಲು ಬಲಿಹಾರಿ ಅಪ್ಪ ಪಂದ ನಿಕ್ಲು ಪನೊಂದು ಬೈದರು. ಇಂದು ಎಡ್ಡೆ ವ್ಯಾಪಾರತ್ತೆ. ಬಾಬಾಗ ರತ್ನಾಗಾರ ಜಾದೂಗಾರ ಸೌದಾಗಾರ ಪಂದು ದಾಯಗ ಪುದರ್ ಬೈದನು ಪನ್ಪುನ ಮನುಷ್ಯರು ತೆರಿಯೊಂದಿಜೆರು. ಬಾಬಾ ರತ್ನಾಗಾರತ್ತೆ. ಅವಿನಾಶಿ ಜ್ಞಾನ ರತ್ನಲು ಒಂಜೊಂಜಿ ಸಹ ಅಮೂಲ್ಯ ಮಹಾವಾಕ್ಯ ಆದುಂಡು. ಇಂದೆತ ಮಿತ್ತ ರೂಪ ಬಸಂತನ ಕತೆ ಉಂಡತ್ತೆ. ನಿಕ್ಲು ರೂಪಲಾದುಲ್ಲರು ಬಸಂತರ್ಲಾದುಲ್ಲರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇತ್ತೆ ಈ ಶರೀರದ್ದು ಒವ್ವೆ ವಿಕರ್ಮ ಮಲ್ಪೆರಬಲ್ಲಿ ರಿಜಿಸ್ಟರ್ ಹಾಲಾಪುನಂಚಿನ ಒವ್ವೆ ಅಸುರಿ ಕರ್ಮ ಮಲ್ಪೆರಬಲ್ಲಿ. ರಡ್ಡು ಒರಿ ಬಾಬನ ನೆನಪುದ ನಶೆಟುಪ್ಪೊಡಾಪುಂಡು ಪಾವನಾಪುನ ಮೂಲ ಪುರುಷಾರ್ಥನು ಖಂಡಿತ ಮಲ್ಪೊಡಾಪುಂಡು. ಕವಡೆದ ಪಿರೌಡಿ ತಮ್ಮ ಅಮೂಲ್ಯ ಸಮಯನು ನಷ್ಟ ಮಲ್ತೊನಂದೆ ಶ್ರೀಮತಲಕ ಜೀವನನು ಶ್ರೇಷ್ಠ ಮಲ್ಪೊಡಾಪುಂಡು. ವರದಾನ ಸ್ವಯಂನು ವಿಶ್ವ ಸೇವೆದ ಪ್ರತಿ ಅರ್ಪಣೆ ಮಲ್ತೊಂದು ಮಾಯನು ದಾಸಿ ಮಲ್ಪುನಂಚಿನ ಸಹಜ ಸಂಪನ್ನ ಭವ. ಈತೆ ತಮ್ಮ ಸಮಯ ಸರ್ವ ಪ್ರಾಪ್ತಿಲು ಜ್ಞಾನ ಗುಣ ಬೊಕ ಶಕ್ತಿನು ವಿಶ್ವ ಸೇವಾರ್ಥ ಸಮರ್ಪಿತ ಮಲ್ಪಲೆ. ಎಂಚಿನನೆ ಸಂಕಲ್ಪ ಉತ್ಪನ್ನ ಅಂಡ ಚೆಕ್ ಮಲ್ಪಲೆ ಇಂದು ವಿಶ್ವ ಸೇವೆದ ಪ್ರತಿ ಉಂಡೆ. ಈ ರೀತಿ ಸೇವೆದ ಪ್ರತಿ ಅರ್ಪಣೆ ಅಪನಿರ್ದವರ ಸ್ವಯಂ ಸಹಜ ಸಂಪನ್ನಾದ ಬುಡ್ಪರು. ಸೇವೆದ ಲಗನಡು ಎಲ್ಲೆಲ್ಲ ಪೇಪರ್ಸ್ ತನ್ನ ಪರೀಕ್ಷೆಲು ಸ್ವತಃ ಸಮರ್ಪಣೆಯಾದ ಬುಡ್ಪು. ಐದು ಬೊಕ್ಕ ಮಾಯರ್ದು ಗಾಬರಿಯಾದ ಪೂಜೆರು ಸದಾ ವಿಜಯಪ್ಪನ ಖುಷಿಟ್ಟು ನಾಟ್ಯ ಪಂಡ ಡ್ಯಾನ್ಸ್ ಮಲ್ತೊಂದುಪ್ಪೆರು. ಮಾಯಿನ ತನ್ನ ದಾಸಿಯಾದ ಅನುಭವ ಮಲ್ಪೆರು. ಸ್ವಯಂ ಸೇವೆಡು ಸೆರೆಂಡರ್ ಆದಿಪ್ಪನಗ ಮಾಯ ಸ್ವತಃ ಸೆರೆಂಡರ್ ಆದ ಬುಡ್ಪುಂಡು. ಸ್ಲೋಗನ್ ಅಂತರ್ಮುಖ ತೆರೆದು ಮೋನೆನು ಬಂದು ಮಲ್ಪನಗ ಕೋಪ ಸಮಾಪ್ತಿಯಾದ ಬುಡ್ಪುಂಡು. ಅವ್ಯಕ್ತ ಸೂಚನೆ ಅಸರೀರಿ ಅತ್ತಂಡ ವಿದೇಶಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಲ್ಪಲೆ. ಎಂಚ ಒಂಜಿ ಕ್ಷಣಟು ಸ್ವಿಚ್ ಆನ್ ಅಂಚನೆ ಆಫ್ ಮಲ್ಪೊಡಾಪುಂಡು. ಅವೇ ರೀತಿ ಒಂಜಿ ಸೆಕೆಂಡ್ ಶರೀರದ ಆಧಾರನು ದೆತ್ತೊನ್ನವು ಅಂಚನೆ ಒಂಜೇ ಸೆಕೆಂಡ್ ಶರೀರದ ಭಿನ್ನ ಶರೀರ ಸ್ಥಿತಿಟ್ಟು ಸ್ಥಿತ ಆದುಪ್ಪುನವು ಅಶರೀರಿ ಸ್ಥಿತಿಟ್ಟು ಸ್ಥಿತ ಆದುಪ್ಪುನವು. ಇತ್ತೆ ಶರೀರಡು ಬರ್ಪುನವು ಇತ್ತೆತ್ತೆ ಅಶರೀರಿಯಾದ ಪೋಪುನವು. ಅವಶ್ಯಕತೆ ಇತ್ತಿನಲ್ಪ ಶರೀರ ರೂಪಿ ವಸ್ತುವನ್ನು ಧಾರಣೆ ಮಲ್ಪುನವು ಅವಶ್ಯಕತೆ ಇಜ್ಜಂದಿನಲ್ಪ ಶರೀರದು ಬೇತೆ ಆಪುನವು. ಈ ಅಭ್ಯಾಸ ಮಲ್ಪೊಡಾಪುನು. ಇಂದಕ್ಕೆ ಕರ್ಮಾತೀತ ಸ್ಥಿತಿ ಪನಡಾಪುನು. ಅಚ್ಚಾ, ಓಂ ಶಾಂತಿ.